ವಿಕ್ರಮ್ ಪಂಡೇರು ಇಂಚ ಎಲ್ಲ ಕಾಂತಾರ ಮೂವಿದ ತುಳುತ ಡಬ್ ಉಂಡು ಇರು ಬರೋಡು ಮನ್ಪೊಲಿ ಅತ್ತ ಸೊ ಯಾನು ಲೈ ಸ್ಟುಡಿಯೋದಲ್ಲಿ ಬಂದಾಗ ವಿಕ್ರಮ್ ಕೇಂಡೆ ಇಂದು ವಿಕ್ರಮ್ ಯಾನು ಏರ್ನ ಪಾತ್ರ ಮಾಧವಾಚಾರ್ನ ಪಾತ್ರ ಮಾಧವಾಚಾರ್ನ ಅವು ಆರು ಅಮಾಲ್ಡ್ ಪಾತ್ರನ ಶಾ ಏನು ಪುಲಾಟೊಂದು ಪೋಡಿಗೆ ಬಕ ಅವನ್ಯ ನಿನ್ನ ಒಳಗಿನ ಉರಿ ನಿನ್ನನ್ನೇ ಸುಡದಿರಲಿ ಆ ಫೀಲ್ಡೇ ಬರೋದು ಅದೊಂದು ಪೆಟ್ಟು ಮಂತೊಂದು ಪುನಗ ಎಲ್ಲಿ ಹೊಡೆದಾಡ್ಕೊಳ್ಳಿ ಏನಾಗಬಾರ್ದು ಮುಂದಾಲ ಎರೆ ಬಲ್ಲಿ ಪೂರ ಗಲಾಟೆ ಅಂದಿದ್ದು ಪೇರು ಮಕ್ಕಳು ಮಕ್ಕಳು ಒಂದು ಪೇರು ಆನ ಡಬ್ಬಿಂಗ್ ಮಲ್ಪೇರೆ ಮಸ್ತ್ ಭಂಗಮ ಇದೆ ದಯಪಂಡನ ಆ ಪಾತ್ರ ಅಂಚಿನ ಪಾತ್ರ ಆನ ಆ ಆ್ಯಕ್ಟರ್ ಪ್ರಭಾಕರ್ ಕುಂದರಿಗೆ ನ್ಯಾಟ್ಸಪ್ ಕೊರ್ಪು ದಯಪಂಡನ ಡಬ್ಬಿಂಗ್ ಕೊರ್ನಾಗ ನ್ಯಾತ ಭಂಗ ಆ್ಯಕ್ಟ್ ಮಾಡ್ನಾಗಾರಿಗೆ ಎಂಚ ಭಂಗ ಬೈದೇರು ಆರಡೆ ಎಂಚ ಆ್ಯಕ್ಟ್ ದೆಪ್ಪದೇರು ರಿಷಬ್ ಶೆಟ್ಟಿ ಸರ್ ಇದು ರಿಯಲಿ ಗ್ರೇಟ್ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಐಟಿ ಕೊಂಚಿ ಎಡ್ಡೆ ಅವಕಾಶ ಇತ್ತು ಸನಿಲ್ ಗುರು ಹೆಂಗೆ ಕಾಲ್ ಮಲ್ತಿತ್ತೇರು ಒಂದು ವೇಳೆ ಆ ಟೀಮ್ ಹಿಡಿತದ್ದು ಹಿಂಗೆ ಕಾಂತಾರ ಎಡ್ಲ ಇತ್ತದು ಇನ್ನೊಂದು ನಂಬಿಕೆ ಇತ್ತು ಬೊಕ ಹೆಂಗೆ ಈ ಕಾಂತಾರ ಪಿಕ್ಚರ್ ತೂನಾಗ ಲಾಸ್ಟದ ಸೀನ್ ತೂನಾಗ ಎನ್ನ ಇಲ್ಲ ಕುಟುಂಬದಿರಲ್ಲ ಕೋಲ ತೂಯಿಲ್ಲ ಕಾಣಿ ಆ ತುಳುತ ಭಾಷೆಡ ಮಾತ್ರೆಗಳಂಗೆ ನಿರೀಕ್ಷೆ ಒಪ್ಪುನ ಆ ತುಳು ಟೆಂಚೊಪ್ಪು ಮಾಡೋದನ್ನು ಅವು ಇತ್ತು ತುಳು ಟೂರ್ ಅಂಕಲ್ ಡಬ್ಬಿಂಗ್ ಕೊರ್ದು ಇತ್ತು ಎಲ್ಲಂಜಿ 2 ತಾರೀಕು ರಿಲೀಸ್ ಆರೆಗೊಂಡು ಅವು ಒಂಜಿ ಎಲ್ಲಂಜಿ ಮಾತ್ರೆಗಳಂಜಿ ಪರ್ಬಲಕ ಅಣ್ಣ ಸುರುಕಾದ ನಮಸ್ಕಾರ. ನಮಸ್ತೆ. ಮಸ್ತ್ ಖುಷಿಯಾಗೊಂದುಂಡು ಇಲ್ಲಿ ನಮ್ಮ ಕಾಂತಾರ ತುಳು ಸಿನಿಮಾ ಡಿಸೆಂಬರ್ 2ನೇ ತಾರೀಕಿಗೆ ತುಳು ಭಾಷೆಡಿ ಡಬ್ಬಾದು ಬರೋಂದುಂಡು ಅಂಚಾದ ಈರ್ ಐಟ್ ಮಾಧವಾಚಾರ್ ರೋಲ್ ಮಂತಿದಿನ ಅಂಚಿನ ನಮ್ಮ ಪ್ರಭಾಕರ್ ಕುಂದರ್ ಸಾಸ್ತಾನ ಅರೆಗ್ ತುಳುಟು ವಾಯ್ಸ್ ಕೊಡ್ತಾರೆ ಬಂದು ಗೊತ್ತಾಣ ಅಂಚಾದ ಈ ಒಂಜಿ ಸ್ಪೆಷಲ್ ವಿಡಿಯೋನು ಮಂತೊಂದುಲ್ಲ ಕಾಂತಾರ ಸಿನಿಮಾ ತಂಡರ್ದು ಅರುಣಣ್ಣಗೆ ಕಾಲ್ ಮಂತದ ಅರುಣಣ್ಣ ಈ ಪಾತ್ರಗೆ ಈರ್ ವಾಯ್ಸ್ ಕೊರಡು ಪಂಡದಿರೇಗ ಸುರೂಕು ಕಾಲ್ ಮಂತೀನಿ ಏರಣ ಹಿಂಗೆ ಸುರೂಕು ಕಾಲ್ ಮಂತೀನಿ ವಿಕ್ರಮ್ ಪಂಡೇರು ಇಂಚ ಎಲ್ಲ ಕಾಂತಾರ ಮೂವಿದ ತುಳುತ ಡಬ್ ಉಂಡು ಇರು ಬರೋಡು ಮನ್ಪೊಲಿ ಅತ್ತ ಎಂಕ್ ಓಡೆ ಮುಟ್ಟದ ಖುಷಿ ಅನ್ ಪಂಡದಾಂಡ ಅಂಚಿನ ದಂತಕಥೆ ಒಂಜಿ ಲೆಜೆಂಡ್ ಮೂವಿ ಕಾಂತಾರ ಐಕೊಂಜಿ ಎಂಕ್ ತುಳುತ ಡಬ್ಬಿಂಗ್ ಒಂಜಿ ಕೋಪ್ನ ಅಂಚಿನ ಅವಕಾಶ ತಿಕ್ಕಣತ ಪಡೆದು ಮಸ್ತ್ ಖುಷಿ ಅನ್ ಬೊಕ್ಕೊಂಜಿ ದಾದ ಪಂಡದಾಂಡ ರಿಷಬ್ ಶೆಟ್ಟಿನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಐಟಿ ಕೊಂಚಿ ಎಡ್ಡೆ ಅವಕಾಶ ಇತ್ತು ಸನಿಲ್ ಗುರು ಹೆಂಗೆ ಕಾಲ್ ಮಲ್ತಿತ್ತೇರು ಬಟ್ ದಾದನ ಒಂಜಿ ಸಮಯ ಅವಕಾಶದ ಒಂಜಿ ಕೊರತೆ ಇರ್ದ ಹತ್ರ ಹೆಂಗೆ ಕೈಟ್ ಮಲ್ಪೆರೆಗ ಆಯ್ಜಿ ಒಂದು ವೇಳೆ ಆ ಟೀಮ್ ಹಿಡಿತದ್ದು ಹಿಂಗೆ ಕಾಂತಾರ ಎಡ್ಲ ಇತ್ತದು ಇನ್ನೊಂದು ನಂಬಿಕೆ ಇತ್ತು ಅಣ್ಣ ಅವು ಮಲ್ಲೆಜ್ಜಿ ಆ ಕಾಂತಾರ ಪಿಕ್ಚರ್ ಒಂಜಿ ಡಬ್ಬಿಂಗ್ ಮನ್ಪುನಂಗೆ ಸುವರ್ಣ ಅವಕಾಶ ತಿಕ್ಕನತ ಐ ಕ್ಯಾನ್ ರಿಯಲಿ ಥ್ಯಾಂಕ್ಸ್ ಮನೋಡು ಇಡೀ ಎಂಟೈರ್ ಟೀಮ್ಗೂ ಥ್ಯಾಂಕ್ಸ್ ಮಲ್ಪೇನ್ ಇರು ಏದು ದಿನದ ಡಬ್ಬಿಂಗ್ ಮಂತದಾರ ನೆಕ್ ಇಜ್ಜಿ ನಾನು ಖಾಲಿ ಒಂಜಿ ದಿನಕ್ಕೆ ತಂದಿನಿ ಡಬ್ಬಿಂಗ್ ಆನ ಡಬ್ಬಿಂಗ್ ಮಲ್ಪೇರೆ ಮಸ್ತ್ ಭಂಗಮ ಇದೆ ದಯಪಂಡನ ಆ ಪಾತ್ರ ಅಂಚಿನ ಪಾತ್ರ ಆನ ಆ ಆ್ಯಕ್ಟರ್ ಪ್ರಭಾಕರ್ ಕುಂದರಿಗೆ ನ್ಯಾಟ್ಸಪ್ ಕೊರ್ಪು ದಯಪಂಡನ ಡಬ್ಬಿಂಗ್ ಕೊರ್ನಾಗ ನ್ಯಾತ ಭಂಗ ಆ್ಯಕ್ಟ್ ಮಾಡ್ನಾಗಾರಿಗೆ ಎಂಚ ಭಂಗ ಬೈದೇರು ಆರಡೆ ಎಂಚ ಆ್ಯಕ್ಟ್ ದೆಪ್ಪದೇರು ರಿಷಬ್ ಶೆಟ್ಟಿ ಸರ್ ಇದು ರಿಯಲಿ ಗ್ರೇಟ್ ರಿಷಬ್ ಶೆಟ್ಟಿ ಪಾತೆಲ್ಲ ಪನ್ಪೇರು ರಿಷಬ್ ಸಾರ್ಡ ದೈವದೇವರೇ ಮನ್ಪೈನಿ ಪಂಡದು ಆ ರಿಷಬ್ ಸಾರ್ಡ್ ಮಾತ್ರ ಮಾತಾ ಕಲಾವಿದರೆಲ್ಲ ದೈವದೇವರೇ ಮನ್ಪೈನಿ ಬೊಕ್ಕ ರಿಷಬ್ ಸರ್ನ ಆ ಪ್ರಯತ್ನ ಉಂಡು ಆ ಡೆಡಿಕೇಟ್ ಉಂಡು ಆ ಡೆಡಿಕೇಟ್ ಇತ್ತಿನಿಟ್ಟು ಆ ದೈವದೇವರು ಮಲ್ಪೈರ್ ಅಣ್ಣ ಆಕ್ಟಿಂಗ್ ಅಂದ್ ಪಂಡಲ್ಲ ಡಬ್ಬಿಂಗ್ ಅಂದ್ ಪಂಡಲ್ಲ ಒಂಜಿ ತರ ಒಂಜಿ ಏಲಕ ಅಂದ್ ಪನ್ಪೇನ್ ಎಂಚ ಅಂದ್ ಪಂಡನಾಗ ಆಕ್ಟಿಂಗ್ ಮನ್ಪುನಾಗಲ್ಲ ನಮ್ಮ ಅವ್ಲು ಕೊರ್ತಿನಂಚಿನ ಸ್ಕ್ರಿಪ್ಟ್ಗೆ ದಾದೊಂಡ ಐಕ್ ನಮ್ಮ ಫೀಲ್ನ ಪೋದು ಅವ್ಲು ನಮ್ಮ ಜೀವ ಕೊರ್ಪಿನಂಚಿನ ಡಬ್ಬಿಂಗ್ ಅಂಚನೆ ಅವ್ಲು ಕಲಾವಿದವರು ಎಂಚ ಆಕ್ಟ್ ಮಂದೆ ಅಂಚೆನೆ ನಮ್ಮ ಫೀಲ್ ಮಂತದ ಅವ್ಲು ವಾಯ್ಸ್ ಕೊರ್ಪುನಂಚಿನ ಇರ್ ಕಾಂತಾರ ಸಿನಿಮಾನ್ ಕರೆಕ್ಟ್ ಅದು ತೂದಿತ್ತಾರೆ ಬಂದಂಡ ಈ ಪ್ರಭಾಕರ್ ಕುಂದರ್ ಮಂತದಿನಂಚಿನ ರೋಲ್ ಎಂಚಿನ ಉಂಡತೆ ಅವಂತರ ಏಪಲ್ ಅಮಲ್ಡೇ ಉಪುನಂಚಿನ ರೋಲ್ ಆರ್ ಪಾತೇರಲ್ಲ ಅಂಚನೆ ಬಾಯಿ ಬುರ್ದು ಬಾತೇರಿ ಅಂಚಿನ ರೋಲ್ ಇರೆಗ ಅವು ಆ ಫೀಲ್ ಮಂತದ್ದು ಇರೆಗೆ ಏತ್ ಕಷ್ಟ ಅಂಡ ಅವು ಅವೇನು ದೆಪ್ಪೆ ಅವೇ ಮಸ್ತ್ ಕಷ್ಟ ದಯಪಂಡದಂಡ ಅರೇನೇ ತುಯ್ಯೆ ಮಾನಿಟ್ರ್ ಕೇಂಡೆ ಬೊಕ್ಕ ಅರೇನು ತೂದು ಅಡೇಗೆ ಎಂಕ್ಲ ಅಂಚಿನ ಎಮಲ ಇಲ್ಲ ಕಾಣ್ ಬೊಕ್ಕ ಅರೇನೇ ಫಾಲೋ ಅಪ್ ಮಂತದ್ದು ಏನ್ ಪಾತೇರಿ ಅವೊಂಜಾರ್ನ ಡೈಲಾಗ್ ಇತ್ತು ಬಾರ್ಲಾಕಿದ ಡೈಲಾಗ್ ನಿನ್ನ ಒಳಗಿನ ಉರಿ ನಿನ್ನನ್ನೇ ಸುಡದಿರಲಿ ಅವು ದೆಪ್ಪೆರೆ ಮಸ್ತ್ ಪೊರ್ತಾತನ ಗಡಿ ಲಾಸ್ಟ್ ಪ್ರಕಾಶ್ ತುಮೆ ನಡೀತೀರಲ್ಪ ಸ್ಟುಡಿಯೋಡು ಆ ಒಂಜಿ ವರ್ಡ್ಗೆ ಎಂಗ್ಲೆಗ್ ಒಂಜಿ ಪರ್ಟಿಕ್ಯುಲರ್ ವರ್ಡ್ ತಿಕ್ಕಿಜಿ ಕಿಚ್ಚು ಪಂಡದು ಒಕ್ಕ ಉರಿಯಿಂದ ಪಂಡದ ಎಂಕುಲು ಪಾಡ್ಯ ಆನ ಅಂತಿಂತು ಏನು ಒಂಜಿ ದಾದ ಪಂಡದಾಂಡ ಕೊರಿಯೆ ನಾವು ಅವ್ರನ್ನ ಡಬ್ಬಿಂಗ್ ಕೊರಿಯೆ ಪಿದೇ ಬತ್ತಿ ಬೊಕ್ಕ ಎಂಕಿ ಉಲೆ ಒಂಥರ ತಳಮಳ ಎನ್ನ ಸರಿಯಾತ್ನ ಇಜ್ಜವು ಒಲ ಬೇತೆಗಳ ಮೀನಿ ಕೊರ್ಪ ಎಲ್ಲಿ ಪೋಡಿಗೆ ಬೇತೆಗಳ ಕೊರ್ಪ ಎರಡದ ನಾನು ಮನದನಿ ವಿಕ್ರಮ್ ಕಾಲ್ ಮಂತೆ ಗುರುಗಳ ಕಾಲ್ ಅಂತೆ ಎಂಚ ಗುರುಗೆ ಮೆಸೇಜ್ ಮಂತೆ ಏಟಾಯ್ತು ನೀವು ಇರ್ನಾನಿ ಅಪ್ಪ ಒಂಚೂರು ಸಮಾಧಾನ ಇರ್ ಕಾಂತಾರ ಪಿಕ್ಚರ್ ತೂತಿನ ನೆನಪುಂಡೆ ಪಂಡ ಫಸ್ಟ್ ಡೇ ಓಲ್ಪ ತುಯಿನಿ ಇರೆಗ್ ಕಾಂತಾರ ಪಿಕ್ಚರ್ ಒಂಜಿ ಬೈದಂದು ಸಾಲಿಡ್ ಉಂಡು ಮಾರೆ ಬಂದು ಏರ್ ಕಾಲ್ ಮಂತಿ ನೆನಪುಂಡೆ ಕನ್ನಡ ವರ್ಷನ್
ಕಾಂತಾರ ಪಿಕ್ಚರ್ ಸೂಪರ್ ಉಂಡು ಪಂಡದು ನಮ್ಮ ಆಯ್ತು ಅಸೋಸಿಯೇಟೆಡ್ ಡೈರೆಕ್ಟರ್ ನಮ್ಮ ಪ್ರತೀಕ್ ಅವರು ಮಸ್ತ್ ಕ್ಲೋಸ್ ಇಲ್ಲ ಆರ್ ಪಂಡೆ ಬಾರಿ ಶೋಕುಂಡು ಲಾಯ್ಕೊಂಡು ಅವಿಡ್ದು ಬೊಕ್ಕ ಅವು ಪನ್ನೊಡು ನಿಜ ಮಾತು ಪೂರ ಪ್ರಚಲಿತ ಕಾಂತಾರ ತುಯ್ಯಾರ ಅಪಗ ಮಾತಿರಲ್ಲ ಬಾಯ್ಡು ಒಂಜಿ ನಿಖಲು ಕಾಂತಾರ ತುಯ್ಯಾರ ಬೊಕ್ಕ ಓಲು ಯಾನ್ ಸೇಲ್ಸ್ಗೆ ಪೋಪೆ ಓಲು ಪೋಂಡಲ್ಲ ಅಂಗಡಿ ಪೋಂಡಲ್ಲ ಒಂಜೇ ಪದ್ಯ ವರಾಹ ರೂಪಂ ಅವು ಇತ್ತೆ ಭಕ್ತಿಗಿತ್ತೆ ಪೂರ ಅವೇ ಆತು ಅಂಚ ಆ ಕಾಂತಾರ ಏನು ಸುರುತಿನಿ ಭಾರತ್ ಮಾಲ್ಡ್ ಅವೊಂಜಿ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಭಾರತ್ ಮಾಲ್ಡ್ ಅತ್ತು ಸಾರಿ ಸುಚಿತ್ರಾಡು ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಯಾನ್ ಪೋನಾಗ ಎನ್ನ ಫ್ರೆಂಡ್ನ ಕಸಿನ್ ಇತ್ತೆ ಆಯೆ ಅಲ್ಪ ಇತ್ತೆ ನೀರು ಕಾಂತಾರ ತೂತಿಜಾರ ಅನು ಇಜ್ಜಿ ಹೊರ ತೂದನು ಕುಡರ ತೂಪುನಿ ಅನ್ನು ಅಪಗ ಹೆಂಗೆ ಕಾಣ ಅಪಗ ದಾತು ಉಪ್ಪು ಮಾರಿ ಪಿಕ್ಚರ್ ಅಂಚ ಇತ್ತೆ ಹೊಂಬಾಳೆ ಫಿಲ್ಮ್ಸ್ ಆತನ ರಿಷಬ್ ಶೆಟ್ಟಿ ಫಿಲ್ಮ್ಸ್ ಒಂಜಿ ಪ್ರತಿ ಕಲಾವಿದಗಳು ಒಂಜಿ ಆಸೆ ಪುಣ್ಣ ಎಂಕಲ್ ಒಂಜಿ ಅವಕಾಶ ತಿಕ್ಕೋಡು ಬಹುಶಃ ಇರಿಗೆ ಸಿನಿಮಾಡ್ ನಟನೆ ಮನ್ಪೇರ ಅವಕಾಶ ದಿಕ್ಕಿ ಈ ಡಬ್ಬಿಂಗ್ ಮನ್ಪುನಲ್ಲ ಒಂಜಿ ನಟನೆ ದಲಕದ ಸ್ಪೆಷಲ್ ಅವಕಾಶ ಏತು ಖುಷಿ ಉಂಡು ಇರಿಗೆ ಏತು ಖುಷಿ ಪಂಡ ನಾನು ಈತಿ ಅನು ಸಿನಿಮಾಡ್ ಆ್ಯಕ್ಟ್ ಮಲ್ದೆ ತುಳು ಫಿಲ್ಮ್ ಕನ್ನಡ ಒಂಜಿ ರಡ್ಡು ಮಲ್ದೆ ಆತ ಪೂರ ಮಲ್ತಿನ ಜಾಸ್ತಿ ಖುಷಿ ಪಂಡ ಮೂರನೇ ಡಬ್ಬಿಂಗ್ ಕೋರ್ನ ಕಾಂತಾರಗ ಪ್ರಭಾಕರ್ ಕುಂತಾರ ಮಾಧವಚಾರ್ಯ ರೋಲ್ಗು ಇನ್ನು ಮಸ್ತ್ ಖುಷಿ ಹೆಂಗೆ ಇತ್ತೆ ಸುಮಾರು ಜನ ಕಾಂತಾರ ಕನ್ನಡ ವರ್ಷನ್ ನಕುಲ್ ತುಯಿನ ಕುಲ್ ಪಂಡಿರನ ದಾದಂತ ಬಂದಾಗ ಈ ಪಿಕ್ಚರ್ಲ ನಮ್ಮ ಅಪ್ಪೆ ಭಾಷೆ ಬೈದೋಡಿಯ ಆ ಫೀಲ್ ಇರೇಗ ಇತ್ತನೆ ಆ ಪಿಕ್ಚರ್ ಆ ಫೀಲ್ ದಾದ ಪಂಡದಾಂಡ ಕಾಂತಾರ ಕನ್ನಡ ಮೂವಿ ಪಂಡದಾಂಡ ಅವು ತುಳುತಾನೆ ಒಂಜಿ ಮಣ್ಣು ಆ ತುಳುತಾನೆ ಒಂಜಿ ಆ ಮಣ್ಣದ ವಾಸನೆದ ಒಂಜಿ ಮೂವಿ ಅವು ಆ ಕನ್ನಡ ಬರ್ತಂಡು ಜನಕುಲು ಗೆತ್ತೊಂಡಿರು ಇತ್ತೆ ಅವೇ ಒಂಜಿ ಕಾಂತಾರ ಮೂವಿ ತುಳುಟು ಬರೋದುಂಡು ಆ ತುಳುತ ಭಾಷೆಡ ಮಾತಿರಗಳೊಂಜಿ ನಿರೀಕ್ಷೆ ಒಪ್ಪುನ ಆ ತುಳುಟೆಂಚೊಪ್ಪು ಮಣ್ಣದನ್ನು ಅವು ಇತ್ತೆ ತುಳುಟು ರಂಕುಲು ಡಬ್ಬಿಂಗ್ ಕೊರ್ದು ಇತ್ತೆ ಎಲ್ಲಂಜಿ 2 ತಾರೀಕು ರಿಲೀಸ್ ಆರೆಗೊಂಡು ಅವು ಒಂಜಿ ಎಲ್ಲಂಜಿ ಮಾತಿರಗಳೊಂಜಿ ಪರ್ಬಲಕ ಅವು ಕಾತಂದುಲ್ಲೇರು ಮಾತೆಲ್ಲ ಒಂಜಿ ವಿಶೇಷ ಅನುಭವ ಪನೋಲಿಯನ ಪಂಡ ಇರು ಡಬ್ಬಿಂಗ್ ಪೋಯಿನಾಣಿದ ದಿನ ಏರ್ ಮಾತ ಇತ್ತೆರು ಆ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಪಂಡ ಈರು ಪೋದು ಸ್ಕ್ರೀನ್ ತೂಪರ್ ಐಕ್ ಎಂಚ ಸೆಟ್ ಮಂತೊಂಡರು ಇರ್ನ ಉಲ ಹಿಡ್ದು ಐಡ್ದು ಬೊಕ ಏತ್ ಟೈಮ್ ದೆತ್ತೊಂಡರು ಇರೆಗ್ ಒವು ಶಾರ್ಟ್ಗ್ ಒವು ಸೀನ್ಗ್ ಈರು ಡಬ್ಬಿಂಗ್ ಕೊರ್ನಾಗ ಇರೆಗ್ ಒಂತ ಜಾಸ್ತಿ ಬಂಗ ಇಂಕ್ ಫಸ್ಟ್ ಫೋನಾಗ ಯಾನ್ ಇಂಕ್ ಏರ್ನ ವಾಯ್ಸ್ ಕೊರ್ರೆ ಪಂಡದ ಇಂಕ್ ಗೊತ್ತಿಜಾನ್ ಪೋದು ಕುಲ್ದಾನಾಗ ವಿಕ್ರಮ್ ಇತ್ತೇರು ಶಿಣಾಯಾರ್ ಸೌಂಡ್ ಇಂಜಿನಿಯರ್ ಇತ್ತೇರು ಅವಿಡ್ದಕ್ಕ ಪ್ರಕಾಶ್ ತುಮಿನಾಡ್ ಇತ್ತೇರು ಅವಿಡ್ದಕ್ಕ ಸನಿಲ್ ಗುರು ಇತ್ತೇರು ಪೂರ ಇತ್ತೇರು ಮತ್ತು ಕುಲ್ದೆ ಬೊಕ್ಕ ಏನೋಡು ದುಂಬು ಏರ್ನ ಒಂಜಿ ಡಬ್ಬಿಂಗ್ ಒಂದು ಇತ್ತಂಡು ಏರನ ಕರೆಕ್ಟ್ ಎಕ್ಸಾಕ್ಟ್ ಎಂಕ್ ನೆನಪಿಜ್ಜಿ ಒಲೆ ದೀಪಕ್ ರಯ್ಯ ಏರ ಗೊತ್ತು ಚೆಂಕ್ ಏರ್ನ ಡಬ್ಬಿಂಗ್ ಒಂದಿಲ್ಲ ಅರ್ನ ಮುಗಿತ್ತು ಅರಿನ ಕಡಪುಡಿಯರು ನನ್ನ ಅರುಣ ನನಗೆ ಎಪ್ಪುಗಾನ್ ಯಾನಿ ಏರ್ನ ಪಾತ್ರ ಅಂದ್ ಯಾನ ಕೇಂದಿಜಾನ್ ಮೈಂಡ್ ಸೆಟ್ ಅವಲ್ಲ ಪಿಕ್ಚರ್ ತೂತ ನಾನು ಸೊ ಯಾನು ಒಲೆ ಸ್ಟುಡಿಯೋದಲ್ಲಿ ಬಂದಾಗ ವಿಕ್ರಮ್ ಡಕೇಂಡ ಇಂದು ವಿಕ್ರಮ್ ಯಾನು ಏರ್ನ ಪಾತ್ರ ಮಾಧವಚಾರ್ನ ಪಾತ್ರ ಮಾಧವಚಾರ್ನ ಅವು ಆರು ಅಮಾಲ್ಡ್ ಪಾತ್ರನ ಶಾ ಹೆಂಗೆ ಗುಲಾಡೊಂಜಿ ಪೋಡಿಗ್ಯಾನ್ ಇಂಚ ಮನ್ಪುನ್ ತೂಕ ಪೋಯೆ ಇಯರ್ಫೋನ್ ಪಾಡಿಯೆ ತುಯ್ಯೆ ಶಿನಾಯ್ಡ ಪಂಡೆ ಮಾನಿಟ್ರ್ ಕೊರ್ಲೆ ಪಂಡೆನು ಫಸ್ಟ್ ಕೊಂಚ ಕಂಬಳದ ಸೀನುಂಡು ಮೆಡಲು ಎಂಜಿನ ಸೀನುಂಡು ಎನ್ನ ಉಲಾಯ್ಡ್ಯಾಣ ಎಂಚೆ ಅನು ಪಂಡ್ರೆಗ ಆವ ಇತ್ತಿತ್ತ ಡ್ರಾಮಾ ಆ್ಯಕ್ಟ್ ಮಲ್ದಿನೇ ಒಂಜಿ ನಾಳೆ ಅಲ್ಲ ಅವೇ ಫೀಲ್ಡ್ ಬರೋಡತ್ತಾನ್ ದೈವದೇವಿಯರ್ನ ಎನ್ನೆ ಪೂರ ಸುಲೆ ಈ ಡಬ್ಬಿಂಗ್ ಆರ್ಟಿಸ್ಟ್ನಾಗ ನಾವು ದೈವದೇವರೇ ಮಲ್ಪದ್ದೀನಿ ಪೂರ ಪಂಡ ಪ್ರತಿಯೊಂಜಿ ಫಾತು ದಯ ಪಂಡ ನನ್ನ ಗುರುಕುಲ ಏನ ಕಾಪಿಗಾಡ್ ಮಾಸ್ಟರ್ ಅಚ್ಯುತರವನ ರೋಲು ಅವ್ರು ಕೊಡ್ತಿರತ್ತ ಅವು ಅಚ್ಯುತರವೇ ಬಂತಿಲ್ಲ ಕಾತನು ಹೆಂಗೆ ಮಸ್ತ್ ಖುಷಿಯನ್ ಅರ್ಜುನ್ ಕಾಪಿಗಾಡ್ ರಿಷಬ್ ಸರ್ನ ವಾಯ್ಸ್ಗೆ ಕೊಡ್ತಿರೋದು ಮಸ್ತ್ ಖುಷಿಯನ್ ಬೊಕ್ಕ ದಾದನ ಅವೊಂಜಿ ಆದು ಪೋಂಡು ಅವೊಂಜಿ ನೀರು ಬರಲಕ್ಕಾದು ಬೋಂಡು ಬೊಕ್ಕ ಅವೊಂಜಿ ನಿನ್ನ ಒಳಗಿನ ಉರಿ ನಿನ್ನನ್ನೇ ಸುಡದಿರಲಿ ಅವೊಂಚೂರು ಬಂಗ ಮಾತಾನು ಬಕ್ಕೊಂಜಿ ಬಂಗಾಯಿನಿ ಪಂಡ ಅಡ್ಡೇ ಡೈಲಾಗ್ ಆ ಫೀಲ್ಡೇ ಬರೋದು ಅದು ಪಂಡ ಪೆಟ್ಟು ಮಂತೊಂದು ಪುನಗ ಎಲ್ಲಿ ಹೊಡೆದಾಡ್ಕೊಳ್ಳಿ ಏನಾಗಬಾರ್ದು ಮುಂದಾಲ ಎರೆ ಬಲ್ಲಿ ಖಾಲಿ ಒಂಜಿ ಡೈಲಾಗ್ ಅಕ್ಕಳು ಪೂರ ಗಲಾಟೆ ಅಂದ್ ಉಪ್ಪೇರು ಮಕ್ಳು ಅಂದಿಗಳು ಒಂದು ಉಪ್ಪೇರು ಅವೊಂಜಂಕ್ ಅಡ್ಡು ವರ್ಡ್ ಪಂಡ್ರೆ ಮಸ್ತ್ ಬಂಗಾಣ ಆಡ ನಿರರ್ಗಳವಾದ ಪೋತನು ಮಾತ್ರ ಇತ್ತೆ ಇರ್ನ ಪೊಪ್ಪಲ್ಲ ರಂಗಭೂಮಿದನೇ ಬ್ಯಾಕ್ಗ್ರೌಂಡ್ ದಕುಲನ್ನ ಇಂಚಿನ ಒಂಜಿ ಇತ್ತೆ ಪಿಕ್ಚರ್ ತೂಯಿ ನಡೆದಕ್ಕೆ ನಿಕುಲು ಇಲ್ಲಲ್ಬೋದು ಚರ್ಚೆ ಮಂತಿತ್ತಾರ ತುಳುಟು ಒಂಜಿ ಇಂಚಿನ ಪಿಕ್ಚರ್ ಬೈದೊಡಿಯೇ ಅತನ ನಮ್ಮ ಮಕ್ಕಳು ಏರಾಂಡಲ ಇಂಚಿನ ಪಿಕ್ಚರ್ಗೆ ಒಂಜಿ ಅಟೆಂಪ್ಟ್ ತುಳುಟು ಮಂತ ದೊಡಿತನ ನಿಖಲ್ನ ಉಲ ಇದಾದ ಚರ್ಚೆ ಅಂದ ನಿಕುಲ ಟೆಕ್ನಿಕಲಿ ಗೊತ್ತು ಪುನಕುಲು ಅಂಚಾದ ಅಪ್ಪ ಕಾಂತಾರ ಪಿಕ್ಚರ್ ತೂಯರು ಅಪ್ಪ ಕಾಂತಾರ ಪಿಕ್ಚರ್ ತೂದು ಅಪ್ಪನ ಒಂಜೇ ಡೈಲಾಗ್ ಇಂದು ಕಾಮಿಡಿ ಬಂಡ ಪಿಕ್ಚರ್ ಫುಲ್ ಕಾಮಿಡಿ ಅತ್ತು ಇಂದು ಬಂಜಾರ ತೆಲಿಪಾದಿರ ರಿಷಬ್ ಶೆಟ್ರ್ ಇಂದು ಕಾಮಿಡಿ ಪಂಡ ಇಂಚಿನ ಫಾರ್ಮೇಟ್ ಪತ್ತೊಂದು ಪಿಕ್ಚರ್ ಮನ್ಪುಡು
ದೈವದ ಒಂದು ವಿಷಯ ಬತ್ತಂದ ಫುಲ್ಲು ದೈವದನೇ ಬತ್ತಂದು ಹೋಯ್ತಿರಕ್ರು ಐಟ್ಲ ಒಂಥರ ಕಮರ್ಷಿಯಲ್ ಟಚ್ ಕೊಡೋದು ಕಾಮಿಡಿ ಮಾಡ್ತು ಬೂರು ತೆಲುಪು ನಂಚಿನ ಕಾಮಿಡಿ ಇತ್ತು ಓ ಕಾಂತಾರದ ಆ ಕೇರಿಗೆ ಆ ದೈವದ ವಿಷಯ ಅಂತದ್ದು ನಮ್ಮ ಮೈತ ರೋಮ ಸರ್ತಾಪ್ ನಂಚಿನ ಕೆಲವು ಸೀನ್ಸ್ ಇತ್ತು ಇಂಚಿನ ಪಿಕ್ಚರ್ ಬಂದ್ಬೋದು ಒಂದು ಬಂಡೇರಿ ನನ್ನ ಪಪ್ಪ ಒಂದು ಫಿಲ್ಮ್ ಇದು ಕಾಂತಾರ ಒಂದು ಪಿಕ್ಚರ್ ಪಣಿಬೇಟಿಗೆ ಐಟು ದೈವಾರಾಧನೆದ ವಿಷಯ ಮಸ್ತ್ ಸೂಕ್ಷ್ಮ ರೀತಿಡು ಬಾರಿ ಪೊರ್ಲುಡು ಅರ್ಥಪೂರ್ಣವಾದ ತೋಪದೇರ ಇರಡಕ್ಕೇನು ನೀ ಬಂದ ಈರೊಂಜಿ ಕಲಾವಿದ ಏನು ಹಿಡ್ದಾದ್ರ ದೈವ ದೈವರನ್ನು ಈರೇತ್ ನಂಬೋರು ಇರಡ ಒಂಜಿ ದೈವ ದೇವರನ ವಿಷಯ ಓಣಲ ಒಂಜಿ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಪನೊಲಿ ಬಂದಾಂಡ ದೈವ ದೇವರನ್ನು ನಮ್ಮನ್ನು ಕ್ಲಿಯರ್ಲಿ ಜರಿ ತಮ್ಮ ತುಳುನಾಡು ಪಂಡದಾಂಡ ಓಣಿ ಮುಟ್ಟ ಪಂಡದಾಂಡ ನಮ್ಮ ಸರ್ವಧರ್ಮದ ನಾಡು ನಮ್ಮ ಪೂರ ಧರ್ಮದ ಕುಲ್ಲ ದೇವಿರ ಅಕ್ಲಂಕಲ ಉಳ್ಳೇರು ಆಣ ದೈವ ದೇವರನ್ನು ನಮ್ಮ ಹಿಂದೂ ಧರ್ಮದ ದೈವ ದೇವರನ್ನು ಸರ್ವಧರ್ಮದ ಕುಲ ನಂಬಿರು ದಯಪಂಡ ಪರಕೆ ಪಾಡ್ರೆ ಬರ್ತೇವೆ ಇವನ್ ಕುಕ್ಕೆ ಸುಬ್ರಹ್ಮಣ್ಯ ಅವು ನಾಗದೇವರನ ಒಂಜ ಮೂಲ ಅಡೆ ಬತ್ತದು ನಮ್ಮ ಹಿಂದೂ ಧರ್ಮದ ಕುಲ ಮಾತ್ರ ಆಯ್ತು ಆ ಅಕ್ಲ ಧರ್ಮದ ಅದನ್ನ ಇಂಚೆ ದೋಷ ತೋಚಿದ್ದು ಬತ್ತಂದಾನ ಆ ಬೇತೆ ಧರ್ಮದ ಕುಲ ಬತ್ತದು ಪರಕೆ ಹೊಡು ದಯಪಂಡದಾನ ಅವು ಭಯಭಕ್ತಿ ಎಂಕ್ ದೈವ ದೇವರ ದಯ ಪಂಡದಾನ ಎಂಕ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆತನು ಯಾನು ಕೆಲವು ತಿಕ್ಕಡ ನಾಚಿಕೆಟ್ನ ಒಂಚಿನ ಪರಿಸ್ಥಿತಿ ಉಪ್ಪುನಾಗ ಈ ಕಾಸ್ತ ವಿಷಯ ಆಡಾವಡು ಬೇತೆ ಅವ ಒಂಜಿ ಪರ್ಸನಲ್ ವಿಷಯ ಆಡಾವಡು ಎಂಕಲ್ಲ ಒಂಜಿ ದೈವ ದೇವರ ಕುಟುಂಬದ ಉಪ್ಪು ಈಜಿನ ಜಾಗದ ಉಪ್ಪುನು ಈಜಿನ ಅಣ್ಣದಾನ ಮಾತಿರಲ್ಲ ಮಿತ್ತ ನನ್ನ ಮಾತಿರಲ್ಲ ತುಳುನಾಡದ ಬಾಯಿಡು ಉಪ್ಪುನ ಒಂಜಿ ದೈವ ಪಂಡದಾನ ಅಜ್ಜ ನಮ್ಮೊಂದು ಅಣ್ಣದಾಂಡ ಇಂಬು ಹೊರಪೇರು ಎಂಕ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆತನು ಬೊಕ ಎಂಕ್ ಈ ಕಾಂತಾರ ಪಿಕ್ಚರ್ ತೂನಾಗ ಲಾಸ್ಟದ ಸೀನ್ ತೂನಾಗ ಎನ್ನ ಇಲ್ಲ ಕುಟುಂಬದಿರಲ್ಲ ಕೋಲ ತುಯಿಲ ಕಾಂಡಿ ಒಂದು ಇತ್ತೇ ಪನ್ನಗಲ್ಲ ರೋಮ ಸರ್ತಾಪನೆ ಅಂತ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆತ ಈ ರೀತಿ ಕನ್ನಡ ವರ್ಷ ಏತು ಸಲ ತುಯ್ಯಾರ ಕನ್ನಡ ಒಂಜಿ 2-3 ಸತಿ ತುಯ್ಯಾನು ಇತ್ತೆ ಅರುಣನ್ನೇ ಈ ಪ್ರಭಾಕರ್ ಕುಂದಾರಗೆ ವಾಯ್ಸ್ ಕೊಡ್ತಿನ ವಿಷಯ ಗೊತ್ತುಂಡೆ ನಿಜವಾದ ಪಿದೈಡ್ ಎನ್ನ 2-3 ಫ್ರೆಂಡ್ ಸರ್ಕಲ್ ಗೊತ್ತುಂಡು ಬೊಕ ಎನ್ನ ಇಲ್ಲಲ್ಲಿ ಗೊತ್ತುಂಡು ಬೊಕ ಇತನಿಕಲು ಹೆಂಗನ ಸಂದರ್ಶನ ಮಂತೊಂದುಲ್ಲಾರ ನಾನೊಂಚು ಸಾಧಾರಣ ಜನಗಳಿಗೆ ಗೊತ್ತೇ ಇರಲಿ ಅವು ಇದು ತುಳು ವರ್ಷನ್ ಬದ್ಕೊಂಡು 2ನೇ ತಾರೀಕಿಗೆ ಈರು ಪಪ್ಪ ಫ್ಯಾಮಿಲಿ ಒಟ್ಟಿಗೆ ತುಳು ವರ್ಷನ್ ತುಯ್ಯಾರ ಉಲ್ಲಾರ ಉಲ್ಲ ನಮ್ಮ ಅಪ್ಪೆ ಭಾಷೆಡ ಈ ಕಾಂತಾರ ಪಿಕ್ಚರ್ ರಿಲೀಸ್ ಆಗೊಂಡು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ತೂಗೋಡು ಏನೋ ದೋಸ್ತಿನಗಳೆಲ್ಲ ಭಾರಿ ಖುಷಿ ಉಂಡು ಈ ವಾಯ್ಸ್ ಕೊರಿಯತ್ತ ಮಾರೆ ನಿಕ್ಲೆ ಫಿಲ್ಮುಡು ನಿಕ್ ಪಂಡ ಅಕ್ಲೆ ಗೊತ್ತಿತ್ತು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಕೊಂಚ ಎಡ್ಡೆ ರೋಲ್ ಇತ್ತು ಅವಿ ನಾನು ಮಿಸ್ ಮಾಡಿದೆ ಅಕ್ಕಲು ಇತ್ತೆ ಬಾರಿ ಬೇಜಾರು ಬರ್ತಿರಂದ್ರೆ ಈ ಆನಿ ಆ ಪಿಕ್ಚರ್ ಇತ್ತದು ಕಾಂತಾರೋಡು ದಾದಾನ ಎಲ್ಲಿಯ ಪಾತ್ರ ನನಗೆ ಇತ್ತದು ಆನೆಂಕ್ ನಿಕ್ ಡಬ್ಬಿಂಗ್ದ ಅವಕಾಶ ತಿಕ್ಕಣತ ಭಾರಿ ಖುಷಿ ಅಂಡಿ ಅಂಚ ಉಂಡು ಈರೊಂಜಿ ಕಲಾವಿದ ಇರಡಕೇನು ರಿಷಬ್ ಶೆಟ್ಟಿಗೆ ಪಿಕ್ಚರ್ ತುಯಿ ನಡೆದೋಕ ಮಸ್ತ್ ನೆನ್ನಿ ರಿಷಬ್ ಸರ್ಗೆ ಈ ಪಿಕ್ಚರ್ದ ಬಗ್ಗೆ ಯಾರೇನೋ ಒಂಜಿ ಒಗಳೋಡು ಮಾರ ಈ ಪಿಕ್ಚರ್ ಆರ್ಮಂದಿನ ಬೇಲೆದ ಬಗ್ಗೆ ಒಂಜಿ ಆತು ಮನಸ್ಪೂರ್ವಕವಾದ ಪಾತಿರಡು ಅರ್ನಾಡಕೇನು ಬಂದ ಇತ್ತೊಂದು ರಿಷಬ್ ಶೆಟ್ಟಿ ತೂವೊಂದುಲ್ಲಿರಂದಿನಲ್ಲಿ ಇರರಿಗೆ ದಾದ ಪಣಿಯರು ಇಷ್ಟಪಡ್ಪೋರು ವೀಕ್ಷಕ್ಕೆ ಅದು ವರಿ ಕಲಾವಿದೆ ಅದು ರಿಷಬ್ ಸರ್ಗೆ ಅನ್ನ ಈತೆ ಪಂಡ ಅದ ಬಣ್ಣದನ್ನ ಆರು ಬೂದಿ ಮುಚ್ಚಿದ ಕೆಂಡ ದಯ ಬಣ್ಣದನ್ನ ರಿಕ್ಕಿ ಪಿಕ್ಚರ್ ಹಿಡ್ದಾರ ಅರ್ನ ಫಿಲ್ಮ್ದ ಜರ್ನಿನ ಶುರು ಮಾಡ್ದಾರ ಡೈರೆಕ್ಷನ್ದ ಐಟ್ ಬೊಕ್ಕ ಕಿರಿಕ್ ಪಾರ್ಟಿ ಅರ್ನ ಉಲಯಡ್ ಒಂಜಿ ಡೈರೆಕ್ಟರ್ ನಿರ್ದೇಶಕ್ಕೆ ಉಲ್ಲೇರು ಪಂಡ ಗೊತ್ತಿತ್ತನು ಬೊಕ್ಕ ಸ್ಪೋರ್ಟ್ ಆಯ್ನಿ ಸರ್ಕಾರಿ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಬೊಕ್ಕ ಭಯಂಕರ ಜ್ವಾಲಾಮುಖಿ ಆಯ್ನಿ ಕಾಂತಾರ ಮಾತೆಲ್ಲ ಪನ್ಪೇನೆ ಎರಡು ದೈವ ದೇವರ ಮಲ್ಪೇನೆ ಫಸ್ಟ್ ಆಫ್ ಆಲ್ ಯಾವ ಪನ್ಪೇದ ಮಣ್ಣಂದ ಅರ್ನ ಡೆಡಿಕೇಶನ್ ಅರ್ನ ಸ್ಕ್ರಿಪ್ಟ್ ವರ್ಕ್ ಅರ್ನ ಡೈರೆಕ್ಷನ್ ಅರ್ನ ಹಾರ್ಡ್ ವರ್ಕ್ ನಡೆದವರ ದೈವ ದೇವರು ಅರಡ ಮಲ್ಪಣ್ಣು ಅವು ಒಂಜಿ ಪಾತೆರುಂಡದೆ ಪ್ರಯತ್ನ ನಮ್ಮ ದಯೆಯರ್ನ ಅಂಚ ಫಲ ಎಸ್ ಪಕ್ಕಡೆ ಪ್ರಯತ್ನ ಬರಂದೆ ದೈವ ದೇವರ ಮಲ್ಪೇರು ಪಣ್ಣಂದನ ಆಪುಜಿ ನಮ್ಮ ಪ್ರಯತ್ನ ಬರಂದಾಲೆ ದಯ ಬಣ್ಣದ ಖಾಲಿ ಒಂಜಿ ಆ ಸೀನ್ ಕಟ್ಟದ ಗುಳಿಗೆ ಬರ್ಪಣದೆ ಕಟ್ಟದ ಗುಳಿಗೆ ಬರ್ತದೆ ಅಲ್ಪ ಬಾರ್ನೆಗೆ ಒಂಜಿ ಅವು ಒಂಜಿ ಮನ್ಪಡ ಆ ತೇಲ್ಯ ಪಂಡ ಅವು ಅಕ್ಕುಲೇ ಮಲ್ತಿಲ್ಲಕ ತೋಚು ರಿಷಬ್ ಸಾರ್ಗೊಂದು ಎನ್ನ ಪಾತೆರ ಎತ್ತಾಡು ಆರು ತೂವಾಡು ಎನ್ನ ಎನ್ನುನಿ ಅರ್ನ ಮಸ್ತ್ ಡೆಡಿಕೇಟ್ ಹಾರ್ಡ್ ವರ್ಕ್ ಇರ್ತಿನೇಟ್ ಕಾಂತಾರ ಇನಿ ವರ್ಲ್ಡ್ ವೈಡ್ ಫೇಮಸ್ ಅಂತ ಇತ್ತ ಕಾಂತಾರ ಕನ್ನಡ ವರ್ಷ ಅಂತೂ ಇನ್ನ ಕುಳಿರಡನ್ ಜಾತಿ ಜನ ಪಂಡಿರು ಅರುಣನ್ನ ಪಿಕ್ಚರ್ ಬಾರಿ ಎಡ್ಡೊಂಡಿಗೆ ತೂಲೆಗೆ ಇತ್ತ ಕಾಂತಾರದ ತುಳು ಟ್ರೈಲರ್ ಬಿಡುಗಡೆ ಅಂಡಿ ಇರು ತುಯ್ಯರ ಬೊಕ್ಕ ನಿಕನ ಊರುಡು ಐತ ಬಗ್ಗೆ ಎಂಚ ಉಂಡು ಸುದ್ದಿ ಕಾಂತಾರ ತುಳುತು ಬಿಡುಗಡೆ ಆಯ್ ಬೊಕ್ಕನೆ ಅತ್ತತ್ತ ಇತ್ತ ಟ್ರೈಲರ್ ಬಿಡುಗಡೆ ಆತಂಡು ಎಂಚ ಉಂಡಿತ 2ನೇ ತಾರೀಕು ರಿಲೀಸ್ ಆಪುಂಡತೆ ಊರು ಸುದ್ದಿ ಎಂಚ ಎನ್ನ ಇಲ್ಲದಲ್ಪ ಕೈತಲ್ ಇಲ್ಲದಾಗ್ಲ ಎನ್ನ ಊರದಲ್ಪ ಪೂರ ಒಂಜಿ ಜನ ತುಳು ತೂವಡೇನು ದಯಮಾಡ ಕನ್ನೋಡೆ ಆನಮ್ನೆ ಉಪ್ಪುನಾಗ ತುಳು ನಮ್ಮ ಅಪ್ಪೆ ಭಾಷೆದನೇ ಒಂದು ಸಬ್ಜೆಕ್ಟ್ ಅವೇ ನಮ್ಮ ತೂವಡೆ ಇತ್ತೆ ಬಂದಾನೆ ಇತ್ತೆ ನಮ್ಮ ಊರುಡು ಒಂಜೆಲ್ಲ ಜಾತ್ರೆ ಬಂದು ಉಪ್ಪುನದೆ ಇತ್ತೆ ಒಂಜಿ 5 ತಾರೀಕು ಜಾತ್ರೆ ಅಂದು ಉಪ್ಪಗ 5 ತಾರೀಕು ಜಾತ್ರೆ ಅಂದು ಉಪ್ಪನಾಗ ಇಲ್ಲಲ್ಲಿ ಪೂರ ಗರ್ದು ಇಂದು ಈ ಹಂಗಿಗೆ ನೋಡಿ ಇಂಕ ಜಾತ್ರೆ ಫೋನಾಗ ಅಂಚಿನ ಸಡಗಾರಡು ಉಳ್ಳೇರು ಮಾತಾರಲ್ಲ ಏನ ಫ್ರೆಂಡ್ ಸರ್ಕಲ್ ಉಳ್ಳೇರು ಎಲ್ಲ ನನ್ನ ಕಾಂತಾರ 2-3 ತೂದಾಂಡು ಕನ್ನಡ ನನ್ನ ತೂಪುನಿ ತುಳುವೆ
ಅಂಚ. ಸೊ ಫೈನಲಿ ಅರುಣ್ ಅಣ್ಣ ಪ್ರಭಾಕರ್ ಕುಂದರ್ರೆನ ಮಾಧವ ಆಚಾರ ಪನ್ಪುನಂಚಿನ ಪಾತ್ರಗೆ ವಾಯ್ಸ್ ಕೊಡ್ತಾರೆ ಇರಿಗೆ ಪರ್ಸನಲಿ ಮಸ್ತ್ ಖುಷಿನ್ ಒಂದು ಬಂಡ ನಮ್ಮ ತುಳು ವೀಕ್ಷಕರೆಲ್ಲ ಕಾತೊಂದುಲ್ಲೇರು ಈ ಪಾತ್ರಗೆ ಏರಪ್ಪ ಆಕ್ಟ್ ಒಂದು ಡಬ್ಬಿಂಗ್ ವಾಯ್ಸ್ ಕೊಡ್ತೀರಿ ಬಂಡ ಇದು ಅರುಣ್ ಅಣ್ಣೆ ಎಂದು ಗೊತ್ತೇನು ಹೇಳಿದಾಗ ನನಲಾತು ಖುಷಿ ಆಗಿರು ದಯಪಂಡ ಕಾಪಿಕಾಡ್ ಮಾಸ್ಟರ್ ನಮ್ಮಂತ ಮಸ್ತ್ ಖುಷಿ ಆಗಿರು ಲೆಜೆಂಡರಿ ಕೊರಿಯರ್ ಬಂದು ರಿಷಬ್ ಶೆಟ್ಟಿಗೆ ಅರ್ಜುನ್ ಕಾಪಿಕಾಡ್ ಕೊರ್ನಲ್ಲ ಮಸ್ತ್ ಖುಷಿ ಅಣ್ಣ ಹೀರೋಯಿನ್ಗೆ ಪ್ರಾರ್ಥನಾ ಪನ್ಪು ನೋಡ್ತಿ ಹೊಸ ಬಣ್ಣ ಕೊರಿಯಲ್ಲ ಅವೆಲ್ಲ ಖುಷಿ ಅಣ್ಣ ಇದು ಇರಲ್ಲ ರಿವೀಲ್ ಮಂತೊಂದಿಲ್ಲ ಈರು ಮಾಧವಣ್ಣಗೆ ವಾಯ್ಸ್ ಕೊಡ್ತಾರೆ ಬಂಡ ಫೈನಲಿ ಈ ಪಿಕ್ಚರ್ನ ಮಾತಾ ಭಾಷೆದ ಕುಲ್ಲ ಇಡೀ ವಿಶ್ವದವ್ರ ಮೇಲೆ ಎಕ್ಸೆಪ್ಟ್ ಮಂದಿರ್ ನಮ್ಮ ತುಳುವೇರಿಗೆ ಡಿಸೆಂಬರ್ 2ನೇ ತಾರೀಕು ಬರೋದಿಲ್ಲ ಹೀರೋನಿ ತುಳುತ ಕಲಾವಿದೆ ಅದು ಜನಕ್ಲೆ ಕಡೆಕಾದ ದಾದ ಬಾತೆರ ಬಂದ್ಪಾತ ದಾದ ಪಂಡದಾನದ ಕಾಂತಾರ ಮಾತಾ ಭಾಷೆ ಎಲ್ಲ ಹಿಟ್ ಆತನು ಒಡೆ ಮುಟ್ಟ ಪಂಡದಾನ ಹಿಂದಿ ಭಾಷೆ ಹಿಟ್ ಆತನು ತಮಿಳ್ ಹಿಟ್ ಆತನು ಮಲಯಾಳಂ ಹಿಟ್ ಆತನು ಊರ ಭಾಷೆ ಎಲ್ಲ ಹಿಟ್ ಆತನು ಅವೇ ನಮ್ಮ ಕನ್ನಡ ಭಾಷೆ ನಮ್ಮ ತೂತ ಅವೇ ತುಳುತ ಪ್ರೇಕ್ಷಕರು ಎಂಚ ಪಂಡದಾನದನ ಬುದ್ಧಿವಂತ ಪ್ರೇಕ್ಷಕರು ಕಾಂತಾರನ್ನು ಕನ್ನಡಡು ಎಂಚಗೆಂದಾದೇರ ತುಳು ಒಂಜಿ ಅದ್ಭುತ ಯಶಸ್ಸಾಪನು ದಯ ಪಂಡದಾಂಡ ಅವು ನಮ್ಮ ತುಳುನಾಡದ ಪಿಕ್ಚರ್ ಓಲ್ ಬತ್ತನಾಡದಲ್ಲ ಖಾಲಿ ಕಾಮಿಡಿಗೋಸ್ಕರ ಬೋಪಿರ ಆಂಡ ಇತ್ತೆ ನಮ್ಮ ತುಳುತ ಕುಲು ಕನ್ನಡ ಕಾಂತಾರನ್ನು ತೂದು ಅವೇನು ಗೆಂದಾದು ಕೊಡ್ತೇವೆ ಇತ್ತೆ ಕಾತೊಂದು ತುಳುಟು ತೂಕ ಅಂದ್ ಎಲ್ಲಂಜಿ ನಮಗೆ ಫಸ್ಟ್ ಶೋ ತಾನಿ ನಮ್ಮ ತುಳುತ ಪ್ರೇಕ್ಷಕರಿಗೆ ಅವು ಡೈಲಾಗ್ ಸಮೇತ ಅರ್ಥ ಒಂದು ದಯಪಂಡ ಆತು ಗೊಬ್ಬೆ ಬಿಸಿಲು ಬರೋಪು ಅಂಚ ಪಂಡ ಕೆಲವೇರ್ನ ಏರಿಯರ್ ಕೊಡ್ತೀರಿ ಮಾರೆ ವಯಸ್ಸು ಇತ್ತೆ ಆಲ್ಮೋಸ್ಟು ಕಾಪಿಕಾಡ್ ಮಾಸ್ಟರ್ನ ಅರ್ಜುನನ ಮತ್ತು ರಿವೀಲ್ ಆತನು ಮಕ್ಕಳು ಕೊಡ್ತೀರಿನ್ನು ಬಾಕಿ ದಕ್ಲಂಬ್ರ ಏರಿಯರ್ನ ಕೊಡ್ತೀರಿನ್ನು ಮತ್ತು ಯಾನು ವಾಯ್ಸ್ ಮಾಡ್ಯುಲೇಷನ್ ಅಂತ ಕೊಡ್ತೀನಿ ಇಂದು ಮಾಧವಚರ್ ಗೀರ್ ಕೊಡ್ತೀನಿ ಮಾರೆ ವಾಯ್ಸನ್ನು ಅಂಚ ಪೂರ ಕುತೂಹಲ ತುಯರೆ ಬರ್ಪೇರು ಇಂದು ಮಾತ್ರ ಎಲ್ಲಂಜಿದ ಒಂಜಿ ಕ್ಯೂರಿಯಾಸಿಟಿ ಮಾತಾಡಲ್ಲ ಉಂಟು ಮಾತಾ ಸಹೃದಯ ಕಲಾಮೇಳ ಸರ್ವಧರ್ಮದ ಕಲಾಮೇಳ ಮಾತೆಲ್ಲ ವಿನಂತಿ ಮಂತಂದ್ರೆ ಅದ ಬಂದಾಂಡ ಎಲ್ಲಂಜಿ ಡಿಸೆಂಬರ್ 2ಕ್ಕೆ ನಮ್ಮ ತುಳು ವರ್ಷನ್ ಕಾಂತಾರ ರಿಲೀಸ್ ಆಯ್ಕೊಂಡು ಮಾತೆಲ್ಲ ಬರ್ತದೆ ನಿಗಳು ಬರ್ಪರೆ ಯಾಂದಲ್ಲ ಪ್ರಮೋಷನ್ ಮನ್ಪೋಡು ನಿಜ್ಜಿ ಬತ್ತು ತೂಲೆ ಬಕ್ಕೊಂಜಿ ನೆಟ್ಟು ಈ ಕಾಂತಾರ ಪಿಕ್ಚರ್ದ ವಿಶೇಷತೆ ದಾದ ಬಂದಾಂಡ ನಮ್ಮ ದೈವದೇವರನ ವಿಷಯದ ಒಂಜಿ ಪಿಕ್ಚರು ನೀನು ಖಾಲಿ ತುಳು ಧರ್ಮದ ಮಾತ್ರ ತೂತಿನತ್ತು ನೀನು ಕ್ರೈಸ್ತ ಬಾಂಧವ್ಯೆಲ್ಲ ತೂತೇರು ಮುಸಲ್ಮಾನ್ ಬಾಂಧವ್ಯೆಲ್ಲ ತೂತೇರು ಅವೊಂಜಿ ನಮ್ಮ ದಕ್ಷ ಒಂಜಿ ಉದಾಹರಣೆ ಇದಕ್ಕೆ ರಿಷಬ್ ಶೆಟ್ಟಿ ಸರ್ಗೆ ಆ್ಯಡ್ಸ್ ಆಫ್ ಇರ್ನ ಪೊರ್ತುಗು ಸೊಲ್ಮೇಲಣ್ಣ ಅಂಚನೆ ಇರ್ನ ಪಾತ್ರ ಸಿನಿಮಾಡ್ ನನಲಾದ ಜನಕ್ಲೆಗೆ ಇಷ್ಟ ಆವಡ್ ಸಿನಿಮಾ ಗೆಂದಡಂದು ಶುಭ ಹಾರೈಸೊಂದಲ್ಲ ಸೊಲ್ಮೇಲೆ ನಿಕ್ಲೆಗ್ಲ ಥ್ಯಾಂಕ್ಸ್ ಏನಂತ ಸಂದರ್ಶನ ಮಾಡ್ತೀನಿ ಥ್ಯಾಂಕ್ ಯು.